ಯೂಟ್ಯೂಬ್ ಚಾನಲ್ ಎಂಚಲ್ಲರ್ ಮಾತೆರ್ಲ ಯಾನು ಮಸ್ತಿನ ಅಂಡ್ ವ್ಲಾಗ್ ಮನ್ಪಂದೆ ಚೂರು ಬೇಲೆ ಎತ್ತಿನ ಬ್ಯುಸಿ ಆದಿತ್ತೆ ಯಾನ್ ವಿಡಿಯೋ ಪಾಡ್ದಿಜ್ಜಿಂದೆ ನಾನು ಮರಪೊಡ್ಚಿ ನನ್ನ ವಿಡಿಯೋ ಪಾಡ್ರೆ ಟ್ರೈ ಮಲ್ಪೆ ಕಂಟೆಂಟ್ ಪುರ ನಾಡೋಡಾತಿ ಮುರಂದಿಂಚ ಅವು ಬೇಲೆ ಪುರ ಇತ್ತನ ಅಂಚೆಂಕ್ ವಿಡಿಯೋಸ್ ಮಲ್ಪೆರನೆ ಇಜ್ಜಿ ಇತ್ತೆ ಕಾಂಡದ ಪುರ ಬೇಲೆ ಅದು ಯಾನ್ ವಿಡಿಯೋಸ್ ಮಂತೊಂದುಲ್ಲೆ ಮಸ್ತ್ ದಿನ ಅಂಡತ ನಿಕ್ಲೋಲ್ಲ ನನ್ ಮರತಾರನ ಪಂಡ ದಿನಿ ವಿಡಿಯೋಸ್ ಮಂತೊಂದುಲ್ಲೆ ಅಂಚನೆ ನಿಕ್ಲಿ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಿನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ನಿಕ್ಲ ತುಳು ನಾಡದ ಪೊನ್ನಗು ಸಪೋರ್ಟ್ ಮನ್ಪ್ಲೆ ಇನಿತ ಬೇಲೆ ದಾದ ಪಂಡ ಇಲ್ಲಿ ಬಜ್ಜೆ ಕಾಲೆ ಓದುಲ್ಲ ಮುರಂದಿಂಚಿ ಟೈಮ್ ತಿಕ್ಕನಂಗ ಮಾತ್ರ ಕಲೆಪುನಿ ಇತ್ತೆ ಬೊಲ್ಪುದ ಬೇಲೆ ಪುರ ಅಂಡಿ ಇತ್ತೆ ಬಜ್ಜೆ ಕಲೆವಡು ಬಲೆ ನಿಕ್ಲೆಲ್ಲ ಯಾನ್ ಎಂಚ ಬಜ್ಜೆ ಕಲೆಪೆ ಪಂದ ನಿಕ್ಲೆ ತೂಪವೆ ಫಸ್ಟ್ ವೀಡಿಯೋಸ್ ಮಲ್ಪನಾಗ ಯಾನ್ ಒಂಜಿ ವಿಡಿಯೋಡು ಬಜ್ಜೆ ಕಲೆಪಿನ ವಿಡಿಯೋ ಮಂತದಿತ್ತೆ ಇನ್ನಿ ನಿಕ್ಲೆ ಗ್ಯಾನ್ ತೂಪವೆ ಬಲೆ ಬಜ್ಜೆ ಕಲೆಕ दादम्बे इंक इल्लाल बोर आपने कित्ते नाइल मोकले इल्लाल इप्पुनी इंक्लेन लाली यो बज्जे कलर बाइदे इंक्ले मूल कलेपुनी मध्याह्न दೊಂಬುಗು ताडे पुज्जी फस्ट निग्ले बज्जे कलेपुना आयुध तूप वडता इंदु मोटत्ती ನೆಕ್ ಇಂಚ ಒಂಜಿ ಕತ್ತಿ ಇಪ್ಪುಂಡು ಐಬಕ್ಕ ನೆಕ್ ಇದು ಇಂಚ ಕಲೆಯೋಡು ಕೈ ಎತ್ ಫಾಸ್ಟ್ ಪೋಪುಂಡು ಆತ್ ಬೇಗ ಬಜ್ಜೆ ಕಲೆದ ಆಪುಂಡು ಯಾನು ಅಂತೆ ಕಲೆಪುನಿ ಕಲೆಯರೆ ಶುರು ಮಂತಿನ ಲೆಕ್ಕೊಡು ಏಪನೆ ಆತು ಮಸ್ತ್ ದಿನ ಅಂಡು ಸ್ಟಾರ್ಟ್ ಮಾಡ್ತದ ನನ್ನ ಒಂತೆ ಉಂಡು ನನ್ನ ಒಂಜರೆ ಗೋನಿ ಉಂಡು ಅವು ಇತ್ತೆ ಎಲ್ಲ ನಂಗೆ ಮುಗ್ಯೋಳು ಐಬಕ್ಕ ಬೇತೆ ವೀಡಿಯೋಸ್ ಪೂರ ಮನ್ಪೆರುಂಡು ಐಬಕ್ಕ ಬೇತೆ ಬೇಲೆ ಉಂಡು ಐಬಕ್ಕ ಬಾಯ್ಸ್ಗೆಲ್ಲ ಒಂಜಿ ಕಿಂಟಾಲ್ ದಿನ ಕಲೆಪ್ ನಾಕ್ಲೊಲ್ಲೇರು ಆನ್ಯರ ಕಮೆಂಟ್ ಪಾರ್ದಿತ್ತೇರ ಬಜ್ಜೆ ಕಲೆಯರ ಜನ ಕೂಡ ಅಂದು ಎಂಕ್ಲ ಅಂಚಿನಕ್ಲು ಏರ್ ಕಲೆಪೆರಿತೆ ಏರ್ಲ ಕಲೆಪುಜೇರಿ ಎನ್ನಂಚಿನಕ್ಲು ಇತ್ತೆ ಕಾಲೇಜ್ ಪೋನಿಪೇರಿ ಅಮ್ಮ ಹತ್ರ ಇಲ್ಲಲ್ಕುಲ್ಲ ಒಂದು ಬಜ್ಜೆ ಕಲೆ ಉಂಟುಲ್ಲೆ ಒಂದೊಂತೆ ಕಲೆಪೆ ಒಂದೊಂತೆ ಕಲೆ ಅಂದಾನೆ ಆಪುಂಡತ ಬೊಕ್ಕಂತೆ ಅಮ್ಮ ಕಲೆಪೇರು ಒಂತೆ ಅಪ್ಪ ಕಲೆಪುಜೇರು ಅವರವರ ಮಾತ್ರ ಬಯ್ಯ ನಂಗ ರಾತ್ರಿ ನನಗೊಂತೆ ಕಲೆಪೇರು ನನ್ನ ಒಂತೆಂಡು ಅವರ ಬೇಗ ಮುಗಿಯೋಡು ಸ್ವಾಮಿ ದೇವರ ಬಚ್ಚಿದ್ ಪೋಂಡು ಇತ್ತ ಕಲೆಕ ಯಾನಿಕ್ಲಿ ಕಲೆಪುನಿ ಯಾನ್ ಎಂಚ ಕಲೆಪೆ ಬಂದು ತೂಪವೆ ಎಂಗ್ಲ ನಾಯ್ಲುಲ್ಲ ರಡ್ಡು ಐಕ್ಲಿಲ್ಲ ಕಲೆಪ ಒಂಜಿ ಕೊನೋದು ಕಲೆಪುನೆಟ್ ರಡ್ಡು ವಿದೊಂಡು ಒಂಜಿ ಬಜ್ಜೆ ಕಲೆಪುನಿ ಬೊಕ್ಕೊಂಜಿ ಕಲೆಪುನಿ ಅವು ಅಮ್ಮ ನನಂಜು ಕುಲೆ ಉಪದ್ರ ಅಂತೂ ಉಂಡೆ ಓ ಒಂಜಿ ನೆಮ್ಮೆ ಕಾಲು ಕಪ್ಪು ಕರಿ ಕಾಲು ಏನಲೆ ಕನಲ್ಲಿ ನಂಗು ನಾನಮ್ಮ ಮುಗ್ಲ ಗುರ್ತಂಡ ನಿಕ್ಲೆಂಗ್ ಮುಗ್ಲೆಂಗ್ಲೆಲ್ಲ ಲೇಪು ನಿತ್ತೆ ಹೆಂಗ್ ಕುರುವಾಪನೆಕ್ ನಾನು ಅರ್ತಿಲ್ಲ ಒಂದು ಕೂರೆ ಅವ್ ನಾನಂಜಿ ಬಗ್ಗಿ ure jo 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 ai soka punya kaleyare pulage tidur nikidane nikidin sawedo nikla bajje kaleyare tening panne yan batte matra kilo ku 35 kolodu gas kotiji oponan per
ನಿತ್ತೆ ಬೆಜಕ್ರೆಗ್ ಗುಡ್ಡೆಗ್ ಪೋಂದುಲ್ಲ. ಗಾಯ್ಸ್ ಇತ್ತೆ ದಾದ ಬೇಲೆ ಪಂಡ ಮಡಲ್ ಮನ್ಪೆರೆ ಮಡಲ್ ಮನ್ಪೆರೆ ಗೊತ್ತುಂಡ ಮರಿಯಲಗ್ ಪೂರ ಸೂಪ ತಯಾರ ಪೂರ ಮಡಲ್ ಮನ್ ದೀಪೇರು ಹಳ್ಳಿಡ್ ಪೂರ ಮಾತೆರ್ಲ ಮಡಲ್ ಪೂರ ಮಂತ್ ದೀಪೇರು ಒಟ್ಟು ಕನಕ ಪೂರ ಮಲ್ತ್ ದೀಪೇರು ಎಂಗ್ಲ ತೂಲೆ ಬಜಕ್ರೆ ಈತೆ ಆತೀನಿ ಏಪರ್ದಿಂಚು ಮಂತೊಂದುಲ್ಲ ನನಲ ಆವೊಂದೆ ಇಜ್ಜಿ ಇತ್ತೆ ದಿನಕ್ಕೂ ರಡ್ರಡ್ ಕಟ್ ಮಡಲ್ ಮನ್ಪುನಿ ನಿಕ್ಲೆನ್ಲಲ್ ಪೂರ ಇಂಚನೆ ಮಡಲ್ ಮಲ್ಪರ ಅಂದ ಎಂಕ್ ಕಮೆಂಟ್ ಮನ್ಪ್ಲೆ ಇತ್ತೆ ಎಂಚೆ ಆನ್ ಮಡಲ್ ಮನ್ಪೆ ಪಂದ್ ನಿಕ್ಲೆ ತೂಪ ಫಸ್ಟ್ ಪೋಯ್ ಸರ್ತಿದ ದರಿಪೆರೆ ಉಂಡು ಕನಕೊಂತೆ ಮುಲ್ಪ ಎಂಗ್ಲು ತಾರಾಯಿ ಮಂತ್ ದೀತ ಎಣ್ಣೆಗೆ ತಾರಾಯಿ ಕಡೆ ದೀತ ಇತ್ತೆ ಪಕ್ಕ ಪಕ್ಕ ಮಡಲ್ ಮನ್ಪ್ಗ ಇತ್ತೆ ಮುಲ್ಪ ಮಡಲ್ ಮನ್ಪೆ ಐಬೊಕ ಇಂಚ ಬತ್ತಂಡ ಮಿತ್ತೆ ಎಂಕ್ಲ ಮಾರ್ಗೊಂಡು ನೆಟೆ ಗಾಡಿ ಪೂರ ಪೋಂದಿಪ್ಪುಂಡು ಅಂಚಿ ಬೇಲೆದಾಗ್ಲು ಪೋಯಿನಾಗ್ಲಿ ಪೋಂದಿಪ್ಪೇರು ಐಕ್ ಬೇಗ ವೀಡಿಯೋ ಮಂತದ್ದು ಮುಗಿಪ್ಪುಗ ಬೊಕ ಏರಾಂಡಲ್ ತುಂಡ ನಾಚಿಕೆ ಆಪುಂಡು ಇತ್ತೆ ಪಕ್ಕ ಪಕ್ಕ ರಡ್ಡು ಕಟ್ಟ ಮಡಲ್ ಮನ್ಪುಗ ಬಲೆ ಬೆಳಿ ತುಲೆ ರಡ್ಡು ಕಟ್ಟ ಮಂತ್ ಬಚ್ಚಿದ್ ಪೋಣೆಂಕ
ಹಬ್ಬ ದಾದಾ ಶೆಕೆ ಮಸ್ತ್ ಬೆಗರ್ದು ಪೋಣೆ ಎಂಕ್ ಆಲೋರ್ತಿ ನಿಲ್ಕೋಲ್ ವೀಡಿಯೋ ಮನ್ಪನ ಗೈಕ್ಯಾ ಬೇಗ ಮನ್ಪೆ ಬನ್ನಿ ವೀಡಿಯೋ ಹಬ್ಬ ಪೋಯ್ ಪೋಯ್ ಬೇಗ ಅಂಕ್ಲ ತೌತೆದ ಬಿತ್ತು ಪಾರ್ದ ಅವು ಒಂತ ಮಲ್ಲತ್ತನು ನಾವಿಲ್ಲಿ ಬರೋಂದೆತ್ತನು ಒಂತೆ ತಿಂತಿತ್ತನು ಅರ್ಧ ಪಸಿ ಐಬೊಕ ಅವಂತ ಉಂಡು ಒಂತ ಮಲ್ಲತ್ತನು ಇತ್ತ ಪೂಪುರ ಆತಂಡು ಐಬೊಕ ತೌತೆ ಹಾಪುಂಡು ಪೋಯ್ ಸರ್ತಿ ಮಸ್ತ್ ತೌತೆ ಆದಿತ್ತು ಮಸ್ತ್ ಜನಕ್ಕೂ ಕೊರ್ದಿತ್ತ ನವಿಲು ಬರ್ಪುಂಡು ಪಂಡದು ಸೀರೆ ಕಟ್ಟದಿನಿ ನೆಟದ ಪೂರ ನವಿಲು ತಿಂತನು ಅಂತೆ ಆ ಸೈಡ್ದು ಅಂತೆ ಉಂಡು ಬೊಕಲ್ ಹತ್ತನೇ ಬೀಜ ಪಾರ್ದ ಅವು ಮಲ್ಲ ಅವಡಾತೆ ಒಂತೆ ಮಲ್ಲ ಆತನು ಯಾನಿ ಬೇಲೆ ಮನ್ಪನ ವೀಡಿಯೋ ಮಂತೊಂದುಲ್ಲೆತ್ತ ವೀಡಿಯೋ ಮನ್ಪೆರಗೋಸ್ಕರ ಯಾನು ಬೇಲೆ ಮನ್ಪಿನಿಂದ ಏರ್ಲ ಕಮೆಂಟ್ ಪಾಡೊಚ್ಚು ಯಾನು ಈ ಬೇಲೆ ಮನ್ಪುನ ಎನ್ನಿಕ್ಲೆ ತೂಪವನಿ ಬೊಕ ಬೇಲೆ ಮತ ಕಲ್ಪೊಡತ ಕಂಡನಿಲ್ಲಡೆ ಪೋನ ಸುಲಭ ಆಂಡಲ ಅಮ್ಮ ಮಸ್ತ್ ನೆರ್ಪೇರೆಂಕು ಎಲ್ಲೆ ಜೋಕುಲ್ ಲೆಕ್ಕ ಮನ್ಪು ಅಂದು